ತುಳುವ ಭಾಷೆ ಏತು ಪೊರ್ಲುದ ಭಾಷೆಯವು ಅಪ್ಪಪ್ಪ ಕೀರ್ಣ ಕೀರಂದೇ ಉಪ್ಪುಲಕ್ಕಾಪುದು ಏತು ಭಾವಾರ್ಥ ಬೇತೆ ಏತು ಶಬ್ದಾರ್ಥ ಬೇತೆ ವಾವ ನಮ್ಮನೇದ ನಮ್ಮನೇದ ಅರ್ಥಲುಂಡು ಆ ತುಳುವ ಭಾಷೆ. ಕೆಲವು ಜನ ಪಣಪಣ ಉಂಡು ಇದ್ದಲ್ಲ ನಾನೇ ತುಳುವ ಇಜ್ಜಿ, ಲಿಪಿ ಇಜ್ಜಿ ಅಲ್ಲ ಕೆಟ್ಟ ಅಂಡೆ ಉಳ್ಳವು ಇಲಿ ಲಿಪಿ ಲಿಪಿ ಆತ್ಮ ಶ್ರೇಷ್ಠವಾದ ಭಾಷೆ ಉಂಟು, ಆತ್ಮ ಸಂಪದ್ಭರಿತವಾದ ಭಾಷೆ ಉಂಟು. ಅಂದಪ್ಪ ಇದ್ದದಾಲತ್ತೆ ತುಳುವೆ ಜನಾಂಗದ ಪೊಣ್ಣು ಒಂದು ಕೈತೋಜು ಪದವಂತರಿছে ಪಣೋಡುಂದೇ ಎನ್ನಲ ಆಸೆ. ಅತ್ತೆ ತುಳುನಾಡಡಿತರನ್ನು ಪ್ರತಿಯೊಲ್ಲ ತುಳುವೇ ಅಲ್ಲ. ನನ್ನ ಮಾತರಣ ಇತ್ತು. ಈ ತುಳುವ ಭಾಷೆಗೆ ಕಲ್ಪರೆ ಅನುಕೂಲ ಮತ್ತು ದೇವೇರಿ ಏನ ಪಾಲದ ದೇವೇರ್ಲಂದ್ರೆ ಏನ ಆರಾಧ್ಯ ಮೂರ್ತಿಲ ಅಲ್ಲಿ. ಓಹೋ ಅತ್ತೆ ಅದ ಮೂಲೆ ಉಪ್ಪುನ ಈ ಭಾಷೆಗೆ ಕಲ್ತರಿಗೆ ಈ ದ್ವೀಪಡೆ ಉಪ್ಪುನ ಇದಕ್ಕೆ ಪರಿಹಾರ ತಗೊಂಡೇನೆ ಅಂದ್ ಗುರು. ಓ ಸಂತೋಷ ಸಂತೃಪ್ತಿ ಎಂಕಾಂಡೆ ಎಂಕಲ್ ಅಂಚೆನೆ ಒವ್ವ ಒಂಜಿ ಭಾಷೆದಾಂತನ ಊರುಡು ವ್ಯವಹಾರ ಮಲ್ಪಡಾದ ಬತ್ತಡೆ ಅಂದಪ್ಪ ಭಾಷೆ ಅಂದುಕೊಂಡು ದಾದ ಅವು ನಮ್ಮ ಸಂಸ್ಕೃತಿನ ಪ್ರತಿಬಿಂಬಿಸಲು ಅಂದಪ್ಪ ನಮ್ಮ ಸಂಸ್ಕೃತಿದ ನನಗೆ ಬೋನೇನೆ ಭಾಷೆ ವಾ ಊರ್ಡು ವಾ ಭಾಷೆ ಅಳಿದು ಹೋಗೋಣ ಕಡೆ ಸಂಸ್ಕೃತಿನ ಪೊಂದು ಲೆಕ್ಕ ಅಂದಂದ ತುಳುವ ನಾಡದ ಸಂಸ್ಕೃತಿ ಶ್ರೇಷ್ಠವಾದ ಸಾವಿರ ಸಾವಿರಾರು ವರ್ಷದ ಇತಿಹಾಸ ಉಂಟು. ಅಂಚಿನ ಭಾಷೆ ಮೂಲ ಸೇರದಲ್ಲಿ ಬಂದ ಆಶೆಯನ್ನ ತುಳುವ ಮಣ್ಣದ ವಿಶೇಷತೆ ಅವು. ದೈವಸ್ಥಾನ, ದೇವಸ್ಥಾನ, ಗುಡಿ ಗುಡಾರುಲು, ಅಂಚನೆ ಮಂದಿರಲು ಒಂದು ಮಾತ ಆ ತುಳುನಾಡದ ತುಳುವ ಸಂಸ್ಕೃತಿನ ತೆರ್ತು ತೋಜವಳು. ಆ ಮಣ್ಣಿಗೆ ಈ ಬಣ್ಣಗ ದಾಲಾವಧಿ ತೆರೆಯಲ್ಲ ಒಂದು ಕಾಡು ಪ್ರಾಣಿ ಲೆತ್ತೊಂದು ಬೋರೆ ಕಾಂಡ ಎಂಗೋ ತೃಪ್ತಿಯಾವ ನಿನ್ನ ಲೆತ್ತೊಂದು ಏರಾಮನಿ ಕಂಡ್ರೆ ಆಪುಚಿ ಎನ್ನ ಕೈಪತ್ತಲ ಬೊಡಿದ್ದೀನಿ ಕಂಡದೆ ಎನ್ನ ಊರ್ಗು ನಿನ್ನನ್ನು ಪುರಪ್ರವೇಶ ಮಲ್ಪೇರ ಉಂಡು. ಈತ ಶುದ್ಧ ತುಳುವೆದಿ ಆತ ಅಂದಪ್ಪ ತುಳುವೆನು ಬಣ್ಣ ಶಬ್ದದ ಅರ್ಥ ಗೊತ್ತಿರಲಿಕ್ಕೆ ತುಳುವನ ಮೆತ್ತನ ಮೃದು ಮೃದುವಾಯಿನ ತುಳ ಅವ ಅದೇ ಗೊತ್ತಿ ಬಂದ ಬೆಲಕ್ಕಾಯಿ ಉಂಡು. ತುಳುನಾಡು ತುಳುವ ಬೆಲಕ್ಕಾಯಿ ಇದೆ ಅಂದೆ ಅವು ಎಂಚೆ ಮೆದು ಅತ್ತ ಎತ್ತು ಸುಲಭ ತೀರೇನೆ ಬಂಜಿದಿಂಜಿನೇ ಗೊತ್ತಾಗ ನಾಳೆ ಗೊತ್ತಾಗ ತಿನ್ಕೊಂಡೆ ಅಂತ ಹೋದು ಫುಲ್ಲು ನಾವು ಬಂದಿರಿ ತುಳು ಬಂಡವು ತುಳುವೆ ಸಂಪದ್ಭರಿತವಾದ ಭಾಷೆ ಕಲ್ತ ಸಂಸ್ಕೃತಿ ಬದುಕಿದ್ದ ಅರ್ಥವನ್ನು ಎಂಕ್ ಭಾರಿ ಸಂತೋಷ ನಾವು. ಓಹೋ ಒಂಜಿ ಪಾತ್ರ ಇದ್ದ ಸಂತೋಷದ ಸಂತೃಪ್ತಿ ಪಣ್ಣೊಂದಿಲ್ಲ. ಈ ಊರು ನಿನ್ನ ಪುದರ್ ಮುಗುರು ಅಂತ ಅಂದಂದ ಜನ ಪ್ರತಿಯೊರಿನ ಎದ್ದು ಪುದರ್ದ ಎದುರ್ಲ ಮೂ ಬರ್ಕೊಡು ದಯಮಾಡಿ ಬುಕ್ ಕೊಡ್ತಿಲ್ಲ ಮುಗುಡು ಮುಗುಡು ಅವು ಇತ್ತು. ಮುರಂಟೆ. ಅಂದ್ ಮಾತ ಬೇಡ ಅವುಂಡು ಮತ್ತೆ ನಮ್ಮ ಪುದರಾಗಲಿ ಇಷ್ಟ ಅಂತ ಅವು ಅಕ್ಕಳಿಗೆ ಇಷ್ಟ. ನಂಗೆ ನಂಗೆ ಅವು ಹಾಸ್ಯಾಸ್ಪದ ಅನ್ನಲ್ಲ. ಹಾಸ್ಯಾಸ್ಪದ ಅನ್ನಲ್ಲ. ನಮ್ಮ ಪುದರ್ಲ ಅಂಚೆ ಅಕ್ಕಳಿಗೆ ಅಂಚೆ ನಾವು ಮೂಂಟಿ ತುಕ್ಕುರಿ ಎಂದು ಪೂರ ಹೊಣ್ಣಗೆ ಇಂಚ ಒಂದು ಅಕ್ಕಳಿಗೆ ಅದ ಐನ ಬಗ್ಗೆ ನಮ್ಮ ಕೇಳರಿ ತಿರುಕಲ ಭಾಷೆ ಶ್ರೇಷ್ಠರೇ. ಆಂಡ ತುಳುನಾಡಿ ತುಳು ಭಾಷೆಗಿಂತಲೂ ಮರ್ಯಾದೆ ಕೆಲವು ಜನ ನಾನು ಬೇತ ಭಾಷೆ ಮಾತಾಡಬೇಕು ಬಾರಿ ಗೌರವ ಒಂದು ನಿಲ್ಲಿಪೇರಿ ಆಗಿ ಮೂಜಿ ಕಾಸದ ಬೆಲೆ ಹೆಚ್ಚು. ತುಳುನಾಡು ತುಳು ಭಾಷೆಗೆ ಇಪ್ಪುನ ರಾಜ ಮರ್ಯಾದೆ ಐನು ಒರಿಪುಣಲ್ಪ ತುಳುವ್ಯಾದಿ ಯಾವ ಒಂಜಿ ಪ್ರಯತ್ನ ಬರೋದು ಪನ್ಪುನ ಉದ್ದೇಶಡು ಮದಿಮ್ಯಾಯನಂಚಿನ ನಿಕ್ಕಲ ಆ ಭಾಷೆ ಕಲ್ಪೋರು ಪ್ರಯತ್ನ ಬರ್ತೇವೆ. ನಾನು ಈ ಊರಿಗೆ ಬರ್ಪೆ ಊರಿಗೆ ಬಂದಾಗ ನಿಕ್ಕೊಂಜಿ ವಿಶೇಷವಾಗಿ ಕುದುರೆ ಕೊರಡುದು ಉಲ್ಲೆ ಅಂದೆ ಹಾ ಇನಿ ಮುಟ್ಟ ಮುಗುರು ನಾನು ನಾನು ಮಲ್ಲಿಗೆ ಬಂದ್ಬಿಡು ಕುದುರೆಗೆ ಸೇರ್ಪಡೆ ಅಲ್ಲಿಗೆ ಮುಗುರು ಮಲ್ಲಿಗೆ ಮುಗುರು ಬಂಡ ಮುಖ್ಯ ಅರಳಿಯರ ತಯಾರಾತನು ಅವೇ ಮುಗುರು ಅವೇ ಮಲ್ಲಿಗೆ ಮಲ್ಲಿಗೆ ಅದೇ ಕಂಪು ಕುರುಡ ಪರಿಮಳದ ಕುರುಡು ಊತ್ತ ಗುಣವು ತನ್ನ ಪರಿಮಳವನ್ನು ತನ್ನ ಕಡೆಗೆ ಮಾತ್ರ ಕೊರ್ಕೊಣೆ ಇಡೀ ಪರಿಸರನೇ ಪರಿಮಳ ಭರಿತ ಮಲ್ಪುಡು ಇಡೀ ತುಳುನಾಡಿಗೆ ಈ ಆದರ್ಶ ಪುಣ್ಣಾದ ಬರುಡು. ನಿನ್ನ ಈ ರೀತಿದ ಗುಣ ನಡತೆ ಊರ್ದ ಪ್ರತಿಯೊಂದು ಪಣ್ಣುಳ ಕಲ್ತದೆ ಈ ಸೀರೆ ತತ್ತಲ ಉಂಟತ್ತ ನೀನು ಕಲ್ಪುಡ ಹಾಕಲ್ಲ ಅಂಚಿನ ಪುಂಡುಳಿಗೆ ಪುಣ್ಯನಕಲಿಗೆ ಏಪಲ ರಾಜಮಾನ್ಯತೆ ಉಂಡು ಪಣ್ಪುಡನೆ ನಿನ್ನ ಮುಖಾಂತರ ತೆರಿಪಾದ ಕೊರಡು ಪಣ್ಪುಡ ಆಶಯನ್ನ ಸಂತೋಷ ಅಂಡಿ ಪಾತ್ರ ಬಂಡೆ ತಾತೆ ಊರಿಗೆ ಏಪ ಅಂದ ಅಂದು ಏಪಲ ತಂದು ಕೊನಪ್ಪರು ತುಳುನಾಡಿಗ ಅಂದು ತೂಡಪ್ಪ ಪುಣ್ಯ ಭೂಮಿನ ತಂದು ಪೋಕ ಆಯ್ನಾತ್ ಬೇಗ ಆಯ್ನಾತ್ ಬೇಗ ಲೆತ್ತಂದು ಪೋಪೆ ಇತ್ತ ಎಂಕುಲು ಯಾಳ್ನ ಬಾಚಲಿಗ ಪಿದಾಡ್ದು ಅಂಕುಲು ಪಿದಾದ ತಯಾರ ಎಂಕುಲು ಪೋಪ ಊರುಗು ಊರಿಗೆ ಹೋದು ಅಲ್ಪದ ಪರಿಸರ ಪರಿಸ್ಥಿತಿ ಇಂಚುಂಡು ಯಾಣ ಅರಮನೆತ ಅರಸುಮಗಿ ಅನುಕೂಲ ಅಪ್ಪಾಜಿ ಮದಿಮ್ಯಾಲ ಅಂತ ಬಂತೀರಿ ಯಾಣ ಇಂಚಿನಾಲೇನೆ ಮದಿಮೆ ತಂದ ಅರಿಗೆ ಪಣೊಚ್ಚ ಎಣ್ಣೆ ಖುಷಿ ಅವರಿಗಿತ್ತೆ ಖುಷಿಯಾವ ಆರು ಅಂತಿನ ಅಂಚೆನೆ ಆದಿ ತಿಂಗಳು ನಿಮ್ಮ ಆ ಒಡೆ ಅಂತ ಬಂತೇನೆ. ಅಯ್ಯೋ ಆರನೇ ಅನುಮತಿ ಗುರ್ಚ ಬೋಡು. ಅರಸು ಪೀಠೊಡಿಪುಡಿನ ಅಪ್ಪಾಜಿ ಆರ ಅನುಮತಿ ನೆತ್ತೊಂದು ಆಯ್ನಾತಿ ಬೇಗ ಬರ್ತದೆ ನೀನೇ ಅಲ್ಲೇ ತಂದು ಅಂದೆ ಆಯ್ತೊಟ್ಟಿಗೆ ಒಂಜಿ ಪಾತೆರೊಂದಿರಿಡ ಬನ್ನಿ ತುಳುಟ ಅರ್ಥ ಆಗುದು ಕಟ್ಟೆ. ಅಲ್ಪ ಸೀರೆ ಬೇಟೆ ಬೋಡ ಮಗ್ಗದ ಬೋಡ ಅವರು ಮಗ್ಗದ ಸೀರೆ ಭಾರಿ ಬೇಡಿಕೆ. ಅಯ್ಯೋ ಒತ್ತು ಸರ ಸಣ್ಣ ಸರ ಆರೆ ಗಂಗ ಸರ ಬೋಡು ದತ್ತ ಬಣ್ಣ ಸರ ಬೋಡು ಸಹಾಯ ಬಣ್ಣ ಗಂಗ ಸರ ಬಣ್ಣ ಗಂಗೆನ ಭಾವಚಿತ್ರ ಇಪ್ಪುನ ಸರ ಗಂಗ ಸರ. ಹಾ ಅವತ್ತುಂಡವಳು ಯಾತ್ರ ಉಂಟು. ಆಚೆಗೆ ಹಾಕೊಂಡಿಗೆ ನಾಚಿಕೆ ತಲೆ ಜಾಲಿ ನಾಚಿಕೆ. ಯಾಕೆ ಇರಂತು ಕಂಡ ಬಂದು ಮಾತಾಡ ಬಗ್ಗೆ ಎದ್ದು ಮತ್ತೆ ನಾವು ಭಾಳ ಕಂಪನಿ ಇಂಚ ಮೂಜನೆ ಬರಲ್ಲ ಈ ಎತ್ತ ನನ್ನ ಮುಪ್ಪ. ನಾನು ಹೇಳಿ ಮೂಜನೆ ಬರ ಇಟ್ಕೊಳ್ಳೋರು ಅಂಟು ಈ ಮೂಜೆ ಮೂಲೆ ಮೂಲೆ ನಾಚಿಕೆ ಆಗ್ಬಿಟ್ಟು. ಎಂಟು ತಿಂಗಳು ಏತು ವರ್ಷ ಆದಿ? ಏತ್ ವರ್ಷ ಆದಾಯ? ಏತು ವರ್ಷ ಆದಿ ಮೂಜಿ ತಿಂಗಳು. ಎಂಚಿನ ಚಿನಿ ಮೂಜಿ ತಿಂಗಳು ಇದ್ದೀವಿ ಒಂಜಿ ರಟ್ಟು ಆರೋದು ಪೋಯಿ ನಮ್ಮ ದೂರ ಉಂಟು ಊರುಗ ಮೂಜಿ ತಿಂಗಳು ಪೋಯಿ ನಾವು ಹಡಾಕ ಹಡಾಕಡ ಅಂತ ದೂರ. ಈಗ ಅರ್ಥ ಎಂಕಿತ್ತೆ ಹೋಗೋಣ. ಅವು ಆಳ್ನ ಭಾಷೆ ಹೆಂಗೆ ಬಂದಲ್ಲ ಅವು ಕಂಡನಾಗ ಮಾತ್ರ ಗೊತ್ತಾಗ್ಬಿಡವು. ಗುಟ್ಟುಡು ಎಂಕಿ ಅಂದು ಬಣ್ಣ ಅರ್ಥ ಆವಡೆ. ಮುಗುಡುದ ಕತೆ ಹೋತು ಮಾತಾಡಿ. ಇಪ್ಪಲೇ ಆಳ್ನ ಇಲ್ಲಲೇ. ಅರಸು ಸತ್ಯ. ನನದ ದಿನ ಹೆಚ್ಚು ಅದು ಯೋಚನೆ ಉಂಟು. ಈತನಾಟನೇ ಬದುಕರೆ ಬಂಗೋಡು ಕೆಲದಕ್ಕೆ ಇತ್ತಲ ಬದುಕಿನ ಬಂಗೋಡು ಅಂತ ಪಡೋದು ಅಂಚಿದಾರ ಸಾಧ್ಯ ಇತ್ತು. ಅರಸು ಮಾಡ್ಕೊಂಡು ಇತ್ತಿನ ಕಡೆಕ್ಕರು ಒಂದೇ ಒಂಜಿ ಕೊರತೆ ಮಾತ್ರ ಇತ್ತು. ಜೋಕುಲುಜ್ಜಿ ಜೋಕುಲುಜ್ಜಿ ಮಗಕ್ಕೆ ಮದುವೆ ಆದ ಕೆಲವು ಸಮಯದಲ್ಲಿ ಜೋಕುಲುಜ್ಜಿ ಬಂದಕ್ಕೆ ಯಾನೇ ಸಮಾಧಾನ ಮಂತದ್ದು ನಿರ್ದಿಷ್ಟವಾದ ಅವಧಿ ಕೊಡ್ತು ಕಡಪುಡ್ದೆ ಬೇತೆ ಮದುವೆ ಆಂಡರಾವು ಅರಸು ಕೊಡಿ ಒಂಜಿ ಪುಟ್ಟೋಡು ನಮ್ಮ ಈ ಸತ್ಯಪುರಟ್ಟು ಬೆಳವಣಿಗೆ ಆವೋಡು ಈ ಕಾರಣಕ್ಕೂ ಕೊಡದು ಕಡ್ಪುಡ್ದು ಕೊಡ್ತೆ ಓದು ಕೆಲವು ಸಮಯ ಆಯೆ ಒರಿಯ ಪೋತೆಲ್ಲ ಪೋಯಿನ ಬೇರೆ ಮುಗಿತು ಏ ಪೋನೆ ಬೈದು ఆయనొట్టిಗೆ ముక్కోరిచ్చేనా ಆಯ ಬಾಚಿ ಆಯ ಮೂಡೆ ಕಡಪುಂಡ ಪಡ್ಡೆ ಬೊಬ್ಬನೆ ಅಂತೂ ಬರಂದು ಉಪ್ಪಾಯರು ನಿತ್ಯನ ಬುಕ್ಕನ ಬರುವುದು. ಪತ್ತಿ ಬರದನು ತೂದು ಅರ್ತಿಡು ಅಪ್ಪಾಜಿನ ಪಾದಾರವಿಂದಗಳು ಕೈ ಮುಗಿದು. ಇಂದು ಇತ್ತ ಬರ್ಪ ಬುಕ್ಕ ಬರ್ಪ ಇತ್ತ ಬರ್ಪ ಕಾತು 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 ಮುಪ್ಪ ಬೇರೆ ಬತ್ತನಾಡಿಗೆ ಸರಿಯಾದ ಸಮಾಧಾನ. ನಾಳೆಗೆ ಸಮಾಧಾನ ಅಂದು ಆಂಡ ಯಾನ ಪೋಯಿನ ಬೇರೆ ಮಲ್ಪಂದೆ ಬರ್ಪಣ ಅತ್ತೆ ಅತ್ತಿ ಅಚ್ಚೆ ಬಿರ್ಸಾದಿ ಉಂಟು ದಿನದ ಗಾಯದ ಬಂಡ ಸಂಸಾರದ ಉಳಾಯಿದ ಬೇನೆ ಅವು ಬಿಜಾದಿಗೆ ಗೊತ್ತಾಗ. ಖಂಡಿತ. ನಮ್ಮ ಉಳಾಯಿಡಿ ಹೆಚ್ಚು ನೋವು ಮಾತ್ರ ಐದು ಬುಕ್ಕ ತೆರಿಪ ಇರಲ್ಲ ಬಲ್ಲಿ. ಹೌದಾ? ಓ. ಮದಿಮೆ ಕಾಲ ಕರಿಂದು ಯಾನೇ ಸೂಚನೆ ಕೊಡ್ತೆ ಬಾಳೆ ಒಂಜಿ ನಂಕ ಆವಡೆ ನಂಕ್ ಬಡೆ ಎಂಕ್ ಸಂಸಾರದ ಕೊಡಿ ನೆತ್ತೆರದ ಮುದ್ದೆ ಈ ಮಣ್ಣುದ ಬೆಳಗಡು ನಾಡ ಆರೋಗ್ಯ ಮಲ್ಪಡು ನಾಡ ದಿಕ್ಕೊಂಜಿ ಬಾಳೆ ಅವಳು ಅಪ್ಪಾಜಿ ಆ ಪಾತ್ರಡು ಈರೆಂಡ ಎಚ್ಚರಿಕೆ ಕೊರಿಯರು ಕೊಡ್ತೀಯಾ ಮದಿಮೆ ಆವಡುದು ಬಂದಾರೆ ನಾನು ಆಪುಜಿಂದು ಬಂದೆ ಆಪುಜಿ ಒತ್ತಾಯ ಮಾಡ್ತೋಯ್ ಮತ್ತೆ ಪಿತರ್ದು ಪೋಯಾಣ ತೂಕ ಅಂದು ಬಂದಿದೆ ಯಾಣತ್ತ ತಯಾರಾದುಲ್ಲ ಅಪ್ಪಾಜಿ ಮದಿಮೆ ಅಂದ ತಯಾರ ಮದಿಮೆ ಮಾತು ವ್ಯವಸ್ಥೆ ಕೊಡ್ತೆ ಕತೆ ಬದಲಾವಣೆ ಪೋಲ ನಾಡ್ಲ ನಿನ್ನ ಯೋಗ್ಯತೆಗೆ ಸರಿಯಾದ ಪುಣ್ಯ ತಿಕ್ಕನಾಡ ಮದುವೆ ಆದೇ ಅವಳು ತಯಾರುಲ್ಲ ಇತ್ತ ತಯಾರುಲ್ಲ ಮದುವೆ ಮಾತ್ರ ವ್ಯವಸ್ಥೆ ಆತದು ನೀರು ಬಾಯಿದೋಗಿ ಬಾಂಡ್ಯಾರು ಅತ ಮದುವೆ ಆವಳದು ಪನ್ನೊಂದು ನಾಡ ಪೊಣ್ಣನು ಎದುರಲೆ ತೊಂಬತ್ತೊಂತವೆ ಇತ್ತ ಮದುವೆ ತಯಾರು ಅತ್ತ ಆನಂದಿದ್ದು ಪೋನಗ ಒಂಜಿ ಸಾಧ್ಯ ಬನ್ನಗ ಬತ್ತ ಪೋಯಿನ ಸಾಧ್ಯ ಬನ್ನಗ ಮುಟ್ಪ ಬದಲಾವಣೆ ಆಗ್ತದೆ ತಾತ ಬದಲಾವಣೆ ಬದಲಾವಣೆ ಆಂಡಲಕ್ಕೆ ಬೇರೆ ಮಾತನ್ನ ಅಪ್ನ ಆವಡ್ಚ ಅವ್ರದ್ದು ಹೇಳ್ಕೊಡ್ತಾರೆ ಮದಿಮದ ಬಗ್ಗೆ ಯಾನು ಬೆರ್ರಾಗ ತಗೊಂಡೆ ಮದಿಮದ ವಿಷಯ ಪಿರಾಗ ತಗೊಂಡೆ ಪಂಡ ಅರ್ಥ ಇದಕ್ಕೆ ಸರಿಯಾದ ಕೊಳ್ಳೆ ಮದುವೆ ಆವಳದು ಏಪ ಪಂಡ ಇರು ಮದುವೆ ಬರ್ಪುಜಿಂದ ಯಾನು ಮದುವೆ ಬರ್ಪುಜಿಂದ ಅತ್ತು ಮದುವೆ ಆವಳದು ಏಪ ಎಕ್ಕ ಮನಸ್ಸು ಇತ್ತುಂಡ ಆ ಮನಸ್ಸು ಕಡಿಮೆ ಒಂದು ಮದುವೆ ಆಪಣೆ ಯಾನತ್ತ ಇರತ್ತೆ ಮನಸ್ಸ ಮದುವೆ ಆಪಣೆ ಈ ಮನ್ಪುಣೆ ಯಾನತ್ತೆ ಅತ್ತ ಇರತ್ತಲ್ಲ ಮದುವೆ ಆಪಣೆ ಬರ್ತಲ್ಲ ಆವಡೆ ಅತ್ತೆ ಮದುವೆ ಬುಡ್ಚಿ ಮನ್ಪುಣ ಏರಕ್ಕೆ ಏರಕ್ಕೆ ಎಂಕಿ ಮೊನ್ನೆ ಬರ್ತಿ ಬಂದತ್ತೆ ಮದುವೆ ಆವಳನ್ನು ಯಾರು ಒತ್ತಾಯ ಮಂತ್ರ ಕತ್ತ ಈ ಪೋಯಿನ ನಿನ್ನ ಸ್ವಂತ ಇಚ್ಛೆಡು ಪೋಯಿನ ಅತ್ತ ಎಂಕೊಂಜಿ ಮದುವೆ ಆವಡ ಅಮ್ಮೇರೇ ಒತ್ತಾಯ ಮಾಡ್ತಾನ ಇಜ್ಜನತ್ತ ಕೈ ಪತ್ರ ಬಡದು ಅರ್ಥ ಉಳ್ಳಾಲು ಉಳ್ಳಾಲು ಆ ಕಾರಣದ ನನಗೆ ಮದುವೆ ಆಪುಜಿಂದ ಬಂದದ್ದು ಬಂದೆ ಪುಣ್ಯವಂತಿದ್ದಿ ಎದ್ದೆವಂತ ನಾನು ಗುಣವಂತಿದ್ದಿ ಆಲೋಪನಾಗ ಎಂಕಲ ಇಷ್ಟ ಮನಸ್ಸು ತೋಜುದು ನನ್ನೊಂಜಿ ಮದುವೆ ಬುಡ್ಚ ನೇರ ಹೋದ ನಾಣಿ ಹಂತನ ಈರೆ ಮದುವೆ ಮಾಡುವುದು ಇತ್ತ ಅಂಚೆ ಬಂಟಾರ್ದಾಣ ನೀರು ಕಲಿಗೆ ಒಂಜಿ ಇಂಚಿನ ಬರ್ತಾರೆ ಕೋಡದಲಕ್ಕೆ ಇಣೀಚಾರೆ ಪುರಂದಲಕ್ಕೆ ಇಣೀಚಾರೆ ಬೇರೆ ಇಂಚೆನೆ ನಮ್ಮ ಪಾತ್ರ ಅವಳು ಮೂಜಿ ತಿಂಗಳು ಆಜಿ ತಿಂಗಳ ಹೋದು ಗೊತ್ತುಂಟ ಸಣ್ಣಗ ಒಂಜಿ ರೀತಿ ವ್ಯಂಗ್ಯ ವಿನೋದ ಅದು ಬೇರೆ ಯಾವ ವ್ಯಂಗ್ಯ ನೇರವಾದ ಬರ್ತಾರೆ ಅಂದು ಈ ಮದುವೆ ಬಲ್ಲಿ ಮನೆದಾಯ ಬಲ್ಲಿ ಒಂಜಿ ಬರ್ತು ಈ ಮದುವೆ ಸಮಯ ಕರೆದ ಬುಕ್ಕ ಜೋಕುಲ ಒಂದೊಂದು ಬೇರೆ ಇಕ್ಕಿತ್ತು ಜೋಕುಲ ಆಯ್ಜತ್ತ ಆಯ್ಜತ್ತ ಆಂಡ ಈ ಪೋಯಿನಡ್ದು ಬುಕ್ಕ ವಿಷಯ ಪಂಡದ ಕಡಪುಣ್ಣಡ್ದು ಬುಕ್ಕ ಮುಲ್ಪ ಆಯನ ಒಂಜಿ ಮನಸ್ಸದ ಭಾವನದ ಪ್ರಕರಣ ಅವು ಎನ್ನ ಮನಸ್ಸು ತಿರ್ಗ ಬೇಟೆದಾಲ ನಿನ್ನ ಬಿಡದಿಜ್ಜಲ್ಲ ಮೂರು ಕಣನೀರು ಪಾಡೋದು ಪುಣ್ಯವತಿ ಪುಣ್ಯವತಿ ಏಪತ್ತುಲ್ಲ ಕಲ್ಪಿನುಡು ಕುಳಿದು ಕಣನೀರುಡು ಕೈಲಿ ಕುದಿತ್ತಾರೆ ಒಂಜಿ ದಿನ ಯಾರು ಪೋಯೆ ಪೋದು ಕೇಳಿ ದಾದು ಮಾತ್ರ ತಾಯ ಬುಲ್ಪುವ ದಿನವಲ ಬುಲ್ತದ ಆಪುರ ವಾ ಪ್ರಕರಣ ಮರಪರ ಇಜ್ಜ ಅಲ್ಲಿ ಪಂಡಾರು ಜೋಕುರುಜ್ಜಿ ಜೋಕುರುಜ್ಜಿ ಯಾರು ಪಂಡೆ ಜೋಕುರುಜ್ಜಿ ಜೋಕುರುಜ್ಜಿ ಅಂದು ಈ ಪ್ರಪಂಚ ಇತ್ತರಕಲೆ ಮಾತ್ರ ಜೋಕುಲು ಉಂಡ ಇಜ್ಜತ್ತ ಅಪನಾಂಡ ಜೋಕುಲು ಇಜ್ಜಿನಲ್ಲ ನಮ್ಮ ಸಮಾಧಾನ ಮಂತ್ರುడు ಉಡಾಳ ಸಮಾಧಾನ ಮಂತ್ರುడు ಪಂಡೆ ಆ ಪುರ್ತು ಮಾರ್ಮಿಕವಾದ ಪಾತ್ರಗಳು ಕಂಡಾರ ಬೇಸೆದಾರತ್ತು ಮಾಮಾಜಿ ನನದುಂಬು ಯಾನ ಕಣನೀರು ಪಾಡು ಜೋಕುಲು ಇಜ್ಜಿ ಪಂಡ ಜಾನ ಬುಲಿಪುಜಿ ದಾಯಗು ಎಂಕ್ ರಡ್ಡು ಜನ ಜೋಕುಲು ಎಂತ ಕಣ ಅಪ್ಪಾಜಿಗೆ ರಡ್ಡು ಜೋಕುಲು ಬೋಲ್ನರಿಗೆ ಬೋಲ್ನರಿಗೆ ಏತನೆ ಬೇತನೇ ಬರ್ಚಿ ಏತ ಬಲ್ಲ ಏತು ವರ್ಷ ಬಂಡೆ ಓ ಮಲೆ ಮಂಗ ಪರಿಣ ಪುದರ ಮದಿಮೆ ಆಪುನೆಟ್ ತುಂಬು ಜೋಪುಲ ಆತನ ಬಂದತ್ತ ಕೇಂದ್ರ ಇತ್ತೈತಿ ಮತ್ತೆ ಈ ಪಂಡದ ಬಡ ಅಂಚೆನೆ ಮಾತ ಆಪುಂಡು ರಟ್ಟು ಜೋಪುಲು ನಾನು ಬಂಡೇರ್ ಬಂಡೇರ್ ಅಲ್ಪ ಚುಕ್ಕಿ ಮಾಡ್ತಾರೆ ಹುಂತದಾರ ಅಂಚ ಪಣ್ಣತ್ತು ರಟ್ಟು ಜೋಕುಲು ಉಳ್ಳೆರದು ಯಾನು ಎನ್ನಿದೆ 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 ಏರು ಕೇಂದ್ರ ಈ ಅರಮನೆಡು ಎರಡು ಮೋಕೆಡು ಅರ್ತಿಡು ಪಿರ್ತಿಡು ತಾಂತ್ರಂಚಿನ ಮಾಮನ್ಯ ಇರು ಎರಡು ಮಲ್ಲ ಮಗಿಯಿಂದ ಎನ್ನಿವೆ ಎಂಕ್ ತಾಳಿ ಕಟ್ಟದ ಎಂಕ್ ಜೀವನದ ಭಾಗ್ಯ ಕೊಟ್ಟು ಕುಂಕುಮದ ಸೌಭಾಗ್ಯ ಒದಗಿಸದು ಜೀವನದ ಸರ್ವತ್ರ ರಕ್ಷಣೆ ನನ್ನ ಕಂಡನಿ ಎನ್ನ ರಡ್ಡನೇ ಮಗಿಯಲ್ಲಿ ಯಾನು ಎನ್ನಿವೆ ಇಂಚಿನ ಮನಸ್ ಉಡಲ್ದ ಶ್ರೀಮಂತಿಗೆ ತುಳ ಅಪ್ಪಗ ಜೋಕುಲಿಚ್ಚಿ ಪಣ್ಮಣ ಕೊರಗು ಅಲ್ಲಿರ್ದು ದೂರ ಆತನದು ಇರು ಪಣ್ಪಾರೆ ಆ ಪಾತೆರ ಕೇಂದ್ರಾಗ ಎನ್ನ ತಿಗಲೆಗೆ ಬಿಸತಿ ಬಂದಿದೆ ಐದು ಲೆಕ್ಕ ಪಾಡಿ ಛೇ ಈತಿ ಎಡ್ಡೆ ಗುಣ ನಡೆತದ ಒಂಜಿ ಪೊಣ್ಣು ಈತು ಸ್ವಭಾವದ ಒಂಜಿ ಪೊನ್ನನ ಎದುರಿಗು ನನೊಂಜಿ ಪೊನ್ನನ ಲತ್ತಂದು ಬತ್ತದು ಮಂಟಪಡು ದಾರ ಆನಂದಾಂಡ ಅಲ್ಲ ಉಡಲು ದಾಯಗಾವು ಹೇಳ್ತೀನಿ ತಿಂಗಳ ಲೆಕ್ಕ ಆಗ್ತದಲ್ಲಿ ಮೂರು ಮಂಡೆ ಬಿಟ್ಟಿದೆ ಅವ್ನು ಸಹಿಸಬೇಕು ತಿಂಗಳು ಫೋನ್ ಪಾಪ ಒಂಚೂರು ಆರೆಗಳ ಎಂಚಂದಿನ ಪ್ರಸ್ತುತ ಪಡಿಸೋಣ ಮನ್ಮಣ ಆರೆ ಬೇಜಾರು ಪಾಪ ರಟ್ಟು ಅವರ ಮನಸ್ಸಿಗೆ ತಿರುಗುದು ನಿತ್ತೆ ಎಂಕು ಉಭಯ ಸಂಕಟ ಉಪ್ಪಿಗಣೋ ಶುದ್ಧ ಕೆಡ್ಪುಡು ನಿಂಗಣೋ ಕಂಟೆಲ್ ಗೊತ್ತರು ಪರ್ಪಡ ಪಾತ್ರದಲ್ಲಿ ಕಾಡು ಈಗ ಮದಿಮೆ ಆತೇನೆ ಎನ್ನ ಮದಿಮೆ ನಾ ಬೊಡೆದಿ ಇತ್ತ ಮೂಜಿ ತಿಂಗೊಳ್ದಾಳಂದು ಪಡಪುಡು ಎಂಚ ಅಮ್ಮೆರನೆ ಎನ್ನ ಸರ್ವಸ್ವೊಂದು ಎನ್ನಿನೆಯಾನೆ ಅಮ್ಮೆರ ಪಾತ್ರನು ಚಾಚು ತಪ್ಪಂದೆ ಪಾಲನ ಮಲ್ಪುಣೆಯಾನೆ ಆರ್ನ ಮನಸ್ಸು ಒಲ ಆಘಾತ ಬೇನ ಬೇಜಾರಾಂಡ ನನ್ನ ಮಗೆಯಾದ ಪುಟ್ಟುದು ದಾದ ಸಾರ್ಥಕ ಪಂಡರೆ ಗುರ್ತಿಜ್ಜಂದೆ ಪೋಂಡು ಉಭಯ ಸಂಕಟಡು ಯಾರು ತಿಕ್ಕದ ಬೂರ್ದೆ ಬಾಚಾ ತಾತ ಮಲ್ಪಡಿ ತಾತ ಮಲ್ಪಡಿ ಮಂಡೆ ಬೆಚ್ಚ ಮಲ್ಪುಡ್ಚಿ ಮಂಡೆ ಖರ್ಚಿ ಮಲ್ಪುಡಿ ಅತ್ತಂದೆ ಮಂಡೆ ಬೆಚ್ಚ ಮಲ್ ದುಂಬು ಆರಬೆ ಖರ್ಚು ಒಳಗಡೆ ಮಾರ್ದಂಡ್ರೆ ವಿಷಯದಾರ ಆರು ಪಂಡಿನ ಮದಿಮೆ ಬುರ್ಚಿನ್ ಪಂಡೆ ಬುರ್ಚಿನ್ ಪಂಡೆ ತೂಕ ತೌಲು ಬರೋಣೆ ಇರು ಮಾತ ವಿಷಯ ಮೂರು ಪಂಡ್ರೆ ಬುರ್ಚಿ ಸಮಸ್ಯೆ ಐಕೆ ನನ್ನ ದಾದ ಆಪುನು ತೂಕ ತೂದು ಆ ವ್ಯವಸ್ಥೆಗೆ ನಮ್ಮ ಸರಿ ಒಂದೊಂದು ಹೋಯ್ತು ಹೋಗಿ ಕೆಲಸ ಆಗ್ಬೋದು ಮದಿಮೆ ಬಡಿತಿಲ್ಲಲತ್ತ ಅಂದೆ ಆಲೇನು ವಿಶ್ವಾಸ ಬಿಟ್ಟಿತ್ತು ಅರ್ನ ಮಿತ್ತು ಮೋಕಿತ್ತು ಒಕ್ಕ ಆಲೇ ಮಾ ತಮ್ಮಲಿಡ ಅಲ್ಲ ಗಗನ ಅಪ್ಪಾಜಿನ ಫಂಡನಾಡ ಅಪ್ಪಾಜಿ ಹಗುರ ಎಲ್ಲ ಸಾಧ್ಯ ಅತ್ತ ಇಂಥ ಯಾರು ಮಾಡ್ಕೊಡ ಬೇಲೆ ಈ ಸಂಭಾಷಣೆ ಮಲ್ಪುನಾಗನೆ ಅರ್ಧ ಮನಸ್ಸು ಬೆಂಚಿನ ಒಂದೊಂದು ಇರೇಗ್ಲ ಅರ್ಥ ಮಾಡ್ಕೊಂಡ್ರೆ ಅತ್ತ ಯಾರಿಗೆ ಮಾತಾಡೋಣೆ ಹುಡಿದಿಲ್ಲ ಹುಡಿದು ಪುಣ್ಯ ಆತದ ಹೋಯ್ ಆ ಕಾತೋಂದಿತ್ತೆ ಸ್ವಾಮಿ ಅವೇತು ದಿನ ಈರು ಬತ್ತಿಲೆಕ್ಕನೆ ಆವಾಗಿತ್ತು ನೆಕ್ಕು ಅಂತ ನಿನ್ನೆಲೇರು ಬತ್ತಿಲೆಕ್ಕ ಕನಕಟ್ಟಿಲ್ಲ ಅಂತ ಎನ್ನಿ ಕಣ ಹತ್ತದು ಗೊತ್ತಾಯ್ತು ತಪ್ಪ ಈರು ಬತ್ತಿನ ಸತ್ಯನೇ ಸ್ವಾಮಿ ಈರೆಲ್ಲ ಸಂತೋಷ ಆಯ್ತು ಉಂಟಾದ ಪಾತ್ರ ಬಲೆ ಕುಲ್ಲುಲೆ ಅಂದು ಕುಸಿಟ್ಟು ಕುಸಿಟ್ಟು ಇತ್ತೆ ಕುಲ್ಲಬೇರಿ ಇತ್ತೆ ಕುಲ್ಲಬೇರಿ ಒಂದು ಬಲೆ ಸ್ವಾಮಿ ಕುಲ್ಲುಲೆ ಇದೆ. ಕುಲ್ಲಬೇರಿ ನಾನು ಹಾಡು ಹುಡುಗ ಕುಲ್ಲಬೇರಿ ಬೇರೆ ಸಂತೋಷದ ಬೇಜಾರದ ಒಂದು ಸಂತೋಷದ ಕೊಡ್ತಾರ ಬೇರೆ ಇದು ಯಾನ ಆತ್ಮ ಸಮಯ ನಿನ್ನನ್ನು ಗುರುತು ಪೋತೆವನ್ನು ನನಗೆ ನಾವು ಬೇಜಾರಿಚ್ಚು ಬೇರೆ ಉಂಟು ಆಮೇಲೆ ಬರ್ತಾರೆ ಬಂತನ ಸಂತೋಷ ಉಂಟಂತ ಸಮಸ್ಯೆದ ಸುಳಿಕೆ ಲಿಕ್ಕಿದ ಹೋಯಿನ ಹೊರತು ಸುರುಕೆ ಸುಳಿಕೆ ನಾವು ಒಕ್ಕ ತಿರ್ಕೊಂಡು ತಿರ್ಕೊಂಡು ಅವಳ ಬೋದು ಸುಳಿಕೆ ನಿನ್ನ ನಾನು ಮತತ್ವದನ್ನು ಕಣ ಮನಸ್ಸಿಗೆ ಈಗ ಬರ್ರ ಬೇರ ಓ ಸಾರಿ ಸ್ವಾಮಿ ಎರಡು ಅವೇತ ವಿಚಾರ ಪಾತ್ರ ಉಂಟು పేరు కొనಗೊಂಡು పేరు ಕಥೆ ನೆನಪಾಗಿ ಸ್ವಾಮಿ ಕತೆ ಕತೆ ಕಥೆ ಉಂಟು ಎಲ್ಲ ಕಥೆವಲ್ಲ ಎಲ್ಲೇ ಕಥೆ ಸ್ವಾಮಿ ನಮ್ಮ ಬಾಚರ್ಲೆಂದ ಬಾಚರ ಇಲ್ಲ ಕೈತಲ್ ತಾಯಿ ವಿಶ್ವನಾಥಂತೆ ವಿಶ್ವನಾಥ ಕೊತ್ತು ಕೊಡಿರಿ ನಮ್ಮೂರಲ್ಲಿ ಕಣ್ಣದ ಕುಕ್ಕುಳು ಕಣ್ಣದ ವಿಶ್ವನಾಥ ಜಾತಕ ಅಂತ ಕಾರಣ ಒಂದು ಆಯನೊಂದು ಕಂಠದಲ್ಲಿ ವಿಶ್ವನಾಥೆ ತಾರದೆ ಪುಣೆ ಸ್ವಾಮಿ ಏರ್ಲೆಕ್ಕಿಂದ ತಾರದೆ ಮೂಲೊಂದು ಮದುವೆ ಆದ್ರಂತ ಮೂಲೊಂದು ಮದುವೆ ಅದ್ರದ್ದು ತೊಕ್ ನಮ್ಮೆ ಏನಾಯ್ತು ಅಂದು ಆದದ್ದು ಇಂಚನೆ ಊರು ಊರು ತಿರ್ಕೊಂಡು ಒಂದು ಊರು ಮೇಲೆಗೆ ಹೋಗಿದ್ದೀಗೆ ಒಂದು 4 ದಿನ ಇಲ್ಲ ಬತ್ತಿದ್ದೀಗೆ 4 ತಿಂಗಳು ಬತ್ತಿದ್ದೆ ಮತ್ತು ಒಂದು ತಿಂಗಳು ಒಂದು ದಿನ ಕರೆದು ಇಲ್ಲಾಡೆ ಬಂದಾಗ ಆಯ್ತು ಬಿಡದಿ 30 ಲೆಕ್ಕದ ಕುಲ್ಲಾದು ಪರಿಯರು ಬೇರೆ ಗುರಿಯಲ್ಲಿ ಅಂದು ಬೇರೆ ಬರ್ನ ತಟ್ಟೆಗೆ ಉದ್ಯ ಪೋಯಿನಿಗೆ ಅಂದಿಯೇ ಬೇರೆ ಬಣ್ಣ ತೈಪುಡು ಕ್ಲಿಯರ್ ಬಣ್ಣ ಅವಳು ಐದು ಜೋಟಿ ಒಳ್ಳೆ పేరు పడుతు ಅವು ಹೇಳಕ್ಕೆ ಬೇರೆ ಬರೋದು ಸೈಪುಡು ಆ పేరు ಆಲೋಚನೆ ಮಾಡ್ತಿದ್ದಾನೆ ಪೂಜೆ ಅಲ್ಲಿಗೆ ಆಡ ಭಾಗ್ಯ ಹತ್ತು ಬಲ್ಲ ಭಾಗ್ಯ ಭಾಗ್ಯಕ್ಕೆ ಕಾರಣ ಸ್ವಾಮಿ ಊರು ತಿರ್ಕೊಂಡು ಹೋದಿರ್ತೇನಾ ಬೇಟ ಹೋದ ಊರಿಗೆ ಹೋದು ಕುಡೋನಿ ಮದುವೆ ಮಾಡಿದ್ದೀನಿ ದಾದಾ ಸ್ವಾಮಿ ಈಗ ಏನ್ ಬರಲ್ಲ ಪುಣ್ಯ ತುಂಬುಗೆ ಬೇಕಾರ ಕುಸಿಟ್ಟು ಕುಸಿಟ್ಟು ವಿಚಾರ ಗೊತ್ತಾದ ವಿಚಾರ ಮಾಡ್ತಿರ್ತಾನೆ ಈರನ್ನ ದೇವರು ಈರನ್ನ ಶ್ರೀರಾಮಚಂದ್ರ ಲೆಕ್ಕ ಅಂದ್ಯಾನ್ ನಮ್ಮ ಮುಂದೆ ಬರ್ತಾನೆ ಈರ್ಲೈತ ಊರು ದಿಗ್ಗರ ಪೋಯಿನಾರು ಯಾನ್ ಅವೇನೇ ನಿಂದ ಕೇ ಯಾನ್ ನಿಂದ ಕೇಂದ್ರ ಇಪ್ಪುನ ಅವೇನೇ ಆ ಕಥೆನ ಎಂಡ ಪಂಡ್ರ ಅವಶ್ಯಕತೆ ಅರ್ಥಾಳು ಯಾನೆಲ್ಲ ಬುಡ್ದು ಸುಮಾರು ಸಮಯ ಯಾನೋ ಲಂಚಿನ ಬೇಲೆ ಮಾಡ್ತಾರಂದು ಸೂಚ್ಯವಾದ ತೈ ಬಂಡಡೆ ನಾನು ಹೇಳಿ ಎನ್ನ ಕಂಡರಿಯತ್ತೆ ಶ್ರೀರಾಮಚಂದ್ರ ಶ್ರೀರಾಮಚಂದ್ರ ಲೆಕ್ಕ ಉಂಟು ಲೆಕ್ಕ ಅವ್ವ ಏನೋ ಅಂತ ಸ್ವಾಮಿ ಅಜ್ಜಾದು ಪನೊಂದುಲ್ಲೆ ಈ ರಂಚಿನ ಹಾಳು ಬೇಲೆ ಮಲ್ಪುದಾರು ಪನ್ಪುನ ವಿಶ್ವಾಸ ಎನ್ನ ಉಂಟು ಕಣ್ಣನಿಂದ ಐನಾಗಿ ತಿಂಗಳು ಒಂದು ವರ್ಷ ದೂರ ಆಗಿಬಿಟ್ಟು ಅಂಜ ಮಾತ ಎಣ್ಣಿನ ಅಂತ ಎಣ್ಣಿನ ಮೇಲೆ ಬಡತಿ ಇನ್ನಾನೆ ಇಲ್ಲಡೆ ಬಗ್ಗೆ ಬಿಡುವಲ್ಲ ಹೊರಗೆ ಹೊಣ್ಣ 4 ವರ್ಷ ಎಣ್ಣೆ ನಾಯಿ ಎಂಕ ಕುರಿ ಕುರ್ತೆ ಕುಡಿ ಪಂಚುಂಡ ಅಡ್ಡೆ ಮಾಡ್ಬೇಕು ಅಂತ ಸ್ವಾಮಿ ಇತ್ತೆ ಜ್ಞಾನತಿ ಪಾತ್ರ ಪನ್ಪುನ ಈ ರಂಚಿನ ಬೇಲೆ ಮಲ್ಪುದಾರು ಪನ್ಪುನ ವಿಶ್ವಾಸ ಎನ್ನ ಉಂಟು ಒಂದು ವೇಳೆ ಈ ರಂಚಿನ ಬೇಲೆ ಮಲ್ತಿನ ಅಂದ ಬಂದಾಣ ಐನು ಪುಟ್ಟಿಯ ಬೇತ ಇತ್ತಿನ ಬಂದ ಆರ್ಲ ಪನ್ಪುನ ಪನ್ಪುನ ಅಮಲ್ ತಿಂದ ದಾನೆ ಅಂತ ಒಂದು ವೇಳೆ ಲೆಕ್ಕ ಯಾನೀರು ವಿಷ ಪಾಡ್ದು ಕೊರಾಯಿ ಸ್ವಾಮಿ ಅವ್ವೇ ಎಂಕಿತ ಕೊಡುಗೆತ್ತಿರ ಒಂದು ವೇಳೆ ಈರುಮಿನಿ ಅಂಚ ಮಲ್ತಾರನ ಯಾನು ಬೇರೆಡು ವಿಷ ಪಾಡ್ದು ಕುರ್ಪುಜಿ ಸ್ವಾಮಿ ಕೊಜಪ್ಪುಡು ಬಾರ್ದು ಬೇರೆಡು ವಿಷ ಪಾಡು ನಂದು ಇಡೀ ಕುರ್ಪುಜಿ ಆ ವಿಷನ ಯಾನೇ ಕೊರ್ಪು ಆತೇನಾ ಬೇರೆ ಬರ್ಪುನ ಭಾಗ್ಯನೇ ಮುಂದು ಅಲ್ಲ ಉಡಲ್ಲ ಬಲ್ಲಾತಿಗೆ ಅಂತ ಎಟ್ಟ ವಿಷಯ ಖಂಡನೆ ಬರೆಯುವುದು ಲೋಕದ ಕ್ರಮನ ಎಂಚೇನೆ ಪ್ರತಿ ಪಂಜನಗಳ ಬಯಕು ನಾವು ಎಂಚ ತಿಂಗಳಿಗೆ ದಾದ ತೊಂದರೆ ಪತ್ಯವೃತ್ತೆ ಆದ ತಯ್ಯೋಡು ಎನ್ನ ಪ್ರಾಣ ಬೋಣ ಕೆಕ್ಕಿಲ್ ಕರಿಮಣಿ ಬೋಡು ಬಡವನ ಆಶೀರ್ವಾದ ಪಂಜವು ದಿವಂಡಲ ಅಲ್ಲಿ ನಿಜವಾದ ಪಂಜವು ಬೇರೆಯವರ ಏಪ ಮೇರೆವರ ಕಾಲ ಬರ್ಪುಜಿ ಏರು ಮಣ್ಪಲ ಆಲ ನನಗೆ ಜನ್ಮುಡು ದಾದನಾದ ಬುಕ್ಕುವಳಿಗೆ ಮೂಲ ಆದರ್ಶ ಅಲ್ಲ ಭಾವನೆ ತುಲ ಅಂಚಿನ ತಪ್ಪು ಕೆಲಸ ಈರ ದಾಂಡಲ ಯಾನ ತೈಯೋ ಹೊರತು ಈರ ಬಗ್ಗೆ ರೆಡ್ಡಿ ಎಣ್ಣೆ ತಿಂದು ಪಣೋಡ್ದಾಡ ಮನಸ್ಸು ಎಂಚಿನ ಮನಸ್ಸು ಉದರ್ಲ ಪುಣ್ಯವತಿಂದೆ ಈರು ಬತ್ತನವು ಸಂತೋಷ ಆಂಡ ದಿನ ಪೂರಕ್ಕೆ ಉಡಲ್ಡಿಪ್ಪುನ ಬೇನೆ ಮಾತ್ರ ಮಾಜೊಂದು ನೆರಿಯರ ಮಾಮಣ್ಣನಿಲ್ಲ ಅಂಚತ್ತು ಜೋಕ್ಲಿಜ್ಜಿ ಪಂಪಿನ ಕೊರಗೇನನ್ನು ಕಾಡು ನೆನಪು ಮಾಡ್ಕೊಡ ಆ ಬೇಜಾರು ಎಂಕಲು ಅಂದಿ ಮಾತವು ಯೋಗಯ ಋಣಾನುಬಂಧ ರೂಪೇಣ ಪಶು ಪತ್ನಿ ಸುತ ಒಂಜಿ ಇಲ್ಲು ಕಟ್ಟೋಣ ಕಂಜಿ ಕೈ ಕಂಜಿ ಸಾಕೊಡ್ದಾನ ಜೋಕಲಿನ ಪಡೋಡ್ದಾನ ಪುಣ್ಯದ ಜನ್ಮಡು ಪುಣ್ಯದ ಫಲ ಕೊಡು ವಾಚನಗಳು ಈ ಮಲ್ತನ ತಪ್ಪ ಯಾರು ಮಲ್ತನ ತಪ್ಪ ಜೋಕಲಿನ ತೂಪಣ ಯೋಗ ಭಾಗ್ಯ ದಾಂತ ತೂಕ ಮಲ್ಪೊಚ್ಚಿ ಐನು ಮದಪ್ಪುಳ ಮದಪ್ಪನ ವಿಚಾರ ಈ ಪೊತ್ತಿಗೆ ನಿರ್ಧಾರ ಮಾಡ್ತದೆ ಅದಕ್ಕೆ ಇನ್ನು ಒಪ್ಪಿಗೆ ಕೊಡು ಸ್ವಾಮಿ ನಿರ್ಧಾರ ನಮ್ಮ ಈ ಊರು ಅವೇತು ಬಡವೇರುಲ್ಲೇರು ಕೆಲವರಿಗೆ ಜೋಕ್ಲೇನು ತಾಂಕರ್ನ ಭಂಗ ಒಂದುಂಟು ಅಂಚಿನೆಟ್ಟು ಮಾರಪ್ಪೆ ಪಂಪುನ ಒಂಜಿ ವ್ಯಕ್ತಿನೇ ಆನು ಭೇಟಿ ಆತೆ ఆయన ಕೈತಡೆ ಕೂಪೆ ಒಂಜಿ ವ್ಯವಸ್ಥೆನೇ ಆನು ಮಲ್ತದೆ ಪಣವನ್ನು ಕೊರತು ಆಯ್ದ ಇಪ್ಪುನ ಬಾಲಿನಿ ಆನು ದತ್ತು ನೋಡುಂದು ಉಲ್ಲೇಸ್ಪ ದತ್ತು ಸ್ವೀಕಾರ ಅಂದು ಹೈ ಕೊರ್ಪಿಗೆನಾ ಆಯ್ ಪಣವು ಕೊರ್ನ ಕೊರ್ಪೆ ಅಂತ ಬಂತು ಜೋಕುಲೆ ಮಾರನ ಏನು ಆ ಎಂದು ಟೊಪ್ಪಿಗೆ ಒಳ್ಳೆ ಜೋಕಲಿನ ವಾರಕ್ಕೆ ಸ್ವಲ್ಪ ಕೂಡಗಡ್ಡಿ ಈ ಗಿಡ ಮಾತ್ರ ಒಂದು ಜೋಕಲಿನ ಮಾರು ಎಂಟು ಗೊತ್ತಿದ್ದಿ ದತ್ತು ದತ್ತು ಕೊಂಡು ನಾನು ಕೊಡ್ತೇ ಅವು ಇಂಚಾದಿಪ್ಪಲ್ಲ ಹೆಚ್ಚಿನ ಅಂಶ ಬಡತನ ಅವು ಎಲ್ಲೆಲ್ಲೇ ಜೋಕುಲು ಅಹಂಕಾರ ಭಂಗ ಪೆದ್ದುದು ಬುಡದಿ ತೈತಲ್ ಬಾಲಿನ ತಾಂಕುನ ಗತಿ ಜಾ ಜೋಕುಲೆಲ್ಲ ನನಗೆ ಎಡ್ಡೆ ಇಲ್ಲ ತೂಕದ ಬಡಬಡ ಆಶೆ ಕೊರ್ಪುಡ ಕುಳ್ಳ ಉಲ್ಲೆ ಉಲ್ಲೆ ಉಪ್ಪರ ಸಾಧ್ಯತೆ ಉಂಟು ಅನ್ನ ನನ್ನ ಈ ಅಂಚ ಬಡ ಮಾರ್ ಮಾರ್ಬೇಕೇ ನಾನು ಏನೇ ಗೊತ್ತಾ ಅಂಟುತ್ತೆ ಮಾರಂದು ಬಚ್ಚವ್ಯ ಜಾತ್ರೆದವರು ಅಂಚಿನ ಕೊರ್ಪೇಗೇನಾ ಕೊರ್ಪೇಂದು ಬಂತೆ ನೀರ್ನ ಒಪ್ಪಿಗೊಂದು ಎಂಕು ತಿಕ್ಕಳೆ ಅನ್ಬೋದು ನೂದೆಟ್ಟ ನೂದು ಒಪ್ಪಿಗೆ ಉಂಟು ಹಣವತ ಕೊರ್ಪ ಎಂದ ಸಂತೋಷನೇ ಎಲ್ಲ ಸಂತೋಷ ಆ ಏತಿ ಕೇಳುವೆ ಆತ ನಾನು ಕೊರತಾ ಇರೋದು ಅಂದೆ ಅಪ್ಪಣ ಕೊರ್ಪು ಮನ್ಸು ತಂಗ್ಳುಲ್ಲ ಹೋದ್ವೆ ಒಂಜಿ ಲೆಕ್ಕಡು ಅಜ್ಜಿ ಎಜ್ಜನ ಟೆನ್ ಕೊರೋನೆ ಪನ್ನಡ ಮೂಲೆ ಇತ್ತೆಂದು ಪ್ರಕರಣ ಹಾಕಿ ಕೋಪಾರ್ ಪೂಜಾ ಒಟ್ಟು ತಾತ ಇಚ್ಚಿ ಮಂಡೇ ಚವಲ್ ಪಟ್ಟಿದ್ದ ಮೇರ್ ಪೋಯಿನ ಬಾಳೆನ್ ಕೊನಾಯಿ ಆಯ್ ಕೊರ್ಪಿನ ಏನకు ಕದು ಮೂಲಿಗೆ ಬಾಲ ತಿಕ್ಕುನ ಒಕ್ಕ ಬಾಲದ ವಿಚಾರಣೆ ಬಲ್ಲ ನಾನು ಸ್ವತಂತ್ರವಾದ ಒಕ್ಕ ಈ ವಿಷಯನ ಪಣ್ಕತಿ ಆತ ಅಲಗಿಟ್ಟು ಒಂದೇ ಒಂಜಿ ಬೇಜಾರು ಎಂದು ಸಂತಾನಜ್ಜಿ ಆ ಒಂಜಿ ವೇಳೆ ಬಾಲೆ ತಿಕ್ಕಂಡ ಅರ ಕೋಸೆಟುಪ್ಪೆ ಇದ್ರೆ ಆಲೆಲ್ಲ ಎತ್ತೊಂದು ಬರ್ರೆ ಅಡೆ ಗೋಪ್ಲೆಕಲ್ಲ ಇಚ್ಚಿ ಇಜ್ಜಿ ನೀವು ಒಪ್ಪಿದ್ದಕ್ಕೆ ಒಪ್ಪಿಗೆ ಅರಮನೆ ಅಪ್ಪಾಜಿನ ಒಪ್ಪಿದ್ದಕ್ಕೆ ಬುಡದಿನ ಅನುಮತಿ ಇಚ್ಚಿ ಎತ್ತೊಂದು ಬರ್ಪುಲೆಕ್ಕ ಇಚ್ಚಿ